ಬಂಟ್ವಾಳ ತಾಲೂಕು ದೊರಮೇಡು ಕೈಕಂಜಿಲು ಕಂಡದು ಪೋಂದಿತ್ತದು ಪಾಕ ದೂರಿತ್ತು ಅಂಗರೆ ಪೊಲೀಸರು ಪುದು ಗ್ರಾಮದ ಕ್ಲೈನ ಇಮ್ರಾನ್ ಯಾನೆ ಕುಟ್ಟ ಇಮ್ರಾನ್ ಜೈನುದ್ದೀನ್ ಹಿದಾಯುತ್ತುಲ್ ಫಾರೂಕ್ ಯಾನೆ ಮಲಿಕ್ ಇಂಚ ನಾಲ್ವೇರಿನ ಪತ್ತದೇರು ಬಂಟ್ವಾಳ ತಾಲೂಕು ಕೈಕಂಜಿಲು ಕಂಡದು ಪೋಂದು ಪುನಃ ಅಪಗಪಕ ನಡತೊಂದಿತ್ತದು ಜನಕನ ಏವರಗೂ ಕಾರಣ ಆದಿತ್ತು ಈ ಬಗೆಟ್ ಬಂಟ್ವಾಳ ಪೊಲೀಸರು ಕಳುವೇರಿನ ಪತ್ತೆರೆ ಬಲೆ ಬೀಜದ ನಾಡೊಂದಿತ್ತೇರು ಅಂಗರೆ ಬಂಟ್ವಾಳ ಪುದು ಗ್ರಾಮದ ಇಮ್ರಾನ್ ಯಾನೆ ಕುಟ್ಟ ಇಮ್ರಾನ್ ಜೈನುದ್ದೀನ್ ಹಿದಾಯತ್ತುಲ್ ಫಾರೂಕ್ ಯಾನೆ ಮಾಲಿಕ್ ಇಂಚ ನಾಲ್ವೇರು ಕಂಡುಡೆನು ಪೊಲೀಸರು ಪತ್ತದೇರು ಮಾರುತಿಯರು ಕಾರು ಬುಕ್ಕ 4 ಪೆತ್ತೊಳೆನು ಸ್ವಾಧೀನದ ತಂದಾಂದು ಪೊಲೀಸರು ತಿಳಿಪಾದೇರು ಆರೋಪಿಲೆ ಅಮೆಮಾ ಕುಂಪನಮ ಜಲ್ದಕ್ಲು ಆದಿತ್ತದು ಮುಕ್ಲಿನ ಮಿತ್ ಬಂಟ್ವಾಳ ಗ್ರಾಮಾಂತರ ನಗರ ವಿಟ್ಲ ಪುಂಜಲಕಟ್ಟೆ ವಾಮಂಜೂರು ಕಾವೂರು ಕೋಣಾಜೆ ಉಳ್ಳಾಲ ಸೋಮಾರಪೇಟೆ ಕುಶಾಲನಗರ ಸಕಲೇಶ್ಪುರ ಬಜಪೆ ಮಡಿಕೇರಿ ಶನಿವಾರ ಸಂತೆ ಪೊಲೀಸ್ ಸ್ಟೇಷನ್ ಸುತ್ತುಲೆಡು ಕೈಕಂಜಿನ ಕಂಡದನ್ನ ಪೆಟ್ಟು ಲಡಾಯಿ ಕೇಸುಲು ಉಂಡು ಎಂದು ಪೊಲೀಸರು ತಿಳಿಪಾದೇರು ಮುಕ್ಲಿನ ಕೋರ್టుకు ಹಾಜರು ಮಲ್ತು ನಡೆದ ಬೊಕ್ಕ ನ್ಯಾಯಾಂಗ ಬಂಧನ ಪಾಡದೇರು